ತುಳುನಾಡನ್ನ ಮೋಕೆದ ಜನಕುಲಿಗ್ ಮಾತಿರಗಳ ನಮಸ್ಕಾರ. ಇನಿ ನಾನೊಂಜಿ ಗಣಪತಿ ದೇವಸ್ಥಾನಕ್ಕೆ ಪೋಂದುಲ್ಲೆ. ಈ ದೇವಸ್ಥಾನ ಪೋಡಾಂಡ ಬ್ರಹ್ಮ ಹೊರಡ್ದು ಚೂರು ದುಂಬೋದು ಶಿರಿಯರ ಮಕ್ಕ ಸಾಯಬೇರೆ ಕಟ್ಟೆ ಮಧ್ಯಡು ಕುದುರೆ ಬಿಟ್ಟು ಪಂಪಿನಲ್ಪ ಈ ದೇವಸ್ಥಾನ ಉಂಡು. ಈ ದೇವಸ್ಥಾನ ಮೂಜಿ ಪಾದಕಲ್ಲುದ ಮಿಡ್ಲಡ್ ಗೋತೆರಕ್ಕ ಉಂಡು. ಆ ಗೋತೆ ಉಲೈಡ್ ಈ ದೇವಸ್ಥಾನ ಉಂಡು. ಈ ದೇವಸ್ಥಾನ ಕಲ್ಲು ಗಣಪತಿ ಪಂದೆ ಪ್ರಸಿದ್ಧಿಡ್ ಉಂಡು. ಈ ದೇವಸ್ಥಾನ ತಿಂಡೇನುಂಡು ಈಗ ಇಡ್ಲಿ ವಡ ಬಂದು ಇಡ್ಲಿ ಟೊಮೊಟ ಜೋಜೋಬಾದು ಉಪ್ಪಿಟ್ಟವಲಕ್ಕಿ ದೇವಸ್ಥಾನಕ್ಕೆ ಹೆಂಗಿಲ್ಲ ಕೈತಲ್ ಬರೋದಿಲ್ಲ. ಎಂಕಲ್ ಇದು ಶಿರಿಯಾರ ಕಲ್ಲು ಗಣಪತಿಗೆ ಪತ್ತೆ ಎತ್ತದ ತೋಲಿ ಬಲಿ ನಮ್ಮ ದೇವಸ್ಥಾನದ ಉಲಾಯಿ ಮರಗಿಲು ಪೋಯಿ ನಿಗಲ್ ತೋಲಿ ಈ ಮೂಜಿ ಪಾದ ಕಲ್ಲದ ಉಲಾಯಿಡ್ ನಮ್ಮ ಪೋಡು ಇಂಚ ಗುಹೆ ಉಂಡು ಉಲಾಯಿಡ್ ನಟ ಪೋಡಾಂಡ ಒರಿಯರಿಯೇ ಪೋಡಾಪುಂಡು ಇಂಚ ಬಗ್ಗೊತ್ತು ಪೋಡಾಪುಂಡು ಮಾತ ಜಾಗ ಇಜ್ಜಿ. ಈ ದೇವಸ್ಥಾನನು 5ನೇ ಶತಮಾನಡು ಬಾರ್ಕೂರು ಸಾಮ್ರಾಜ್ಯದ ಕಾಲಡು ಮಲ್ದಿನಂದ ಪನ್ಪೇರು. ಈ ದೇವಸ್ಥಾನಡು ಈಶ್ವರ ಪಾರ್ವತಿ ಬಕ ಗಣಪತಿನ ಮೂರ್ತಿ ಉಂಡು. ಅಂಜನೆ ನಮ್ಮ ಈ ಪಾದಕಲ್ಲದ ಮಿತ್ತಲ ಪೋಲಿ ಈ ದೇವಸ್ಥಾನನು 5ನೇ ಶತಮಾನಡು
ಭೂತಾಳ ಪಾಂಡ್ಯ ಪಂಪಿನ ರಾಜೆ ನಿರ್ಮಾಣ ಮಂದಿ ಅಂಚನೆ ಈ ಬಂಡಕಲ್ಲದ ಮಿತ್ತು ಪೋಂಡ ನಮ್ಮ ಒಂಜಿ ಪರಿಸರ ಬಾರಿ ಪೊರ್ಲುದ ನಮ್ಮ ಈ ತುಳುನಾಡನ್ನು ತೋಲಿ ಈ ಪಾದದ ಮಿತ್ತು ಬತ್ತು ತೂಂಡ ಪಚ್ಚ ಪಚ್ಚ ಮರಗಿಡಗಳು ಕಂಡೊಲು ತೂದೆ ಅಂಚಡೆ ಒಡಿಲ್ದ ಇಲ್ಲು ಬಾರಿ ಪೊರ್ಲು ತೋಜುಂಡು ಒಂದೊಂಜಿ ನಮ್ಮ ತುಳುನಾಡದ ಬಾರಿ ಪೊರ್ಲುದ ಒಂಜಿ ದೇವಸ್ಥಾನ ನಿಗಲ ಬಲೆ ಮಾತೆರ್ಲ ನಮ್ಮ ಈ ದೇವಸ್ಥಾನದ ಪೊರ್ಲು ತೂಲೆ ಅಂಚನೆ ಈ ದೇವಸ್ಥಾನದ ಬಗ್ಗೆ ಈ ವಿಡಿಯೋ ಎಂಚಾಣ್ ಬಂದು ಕಮೆಂಟ್ಸ್ ಮಾಡ್ಲಿ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಲಿ.